ನಮ್ಮ ತುಳುವನಾಡು ಚಾನೆಲ್ಗೆ ಮಾತೆರೆಗ್ಲ ಪ್ರೀತಿದ ಸ್ವಾಗತ. ಮಾತೆರೆಗ್ಲ ಹೊಸ ವರ್ಷ ಸುಖ ಶಾಂತಿ ನೆಮ್ಮದಿ ಕೊರಡೆಂದು ಬಯಕುವ. ನಮ್ಮ ಹೊಸ ವರ್ಷ ಹತ್ತೊಂದು ನಂಗೆ ತುಳುವೆರೆಗೆ ಯುಗಾದಿ ಹೊಸ ವರ್ಷ ಅನ್ಪೇರು. ಅಣ್ಣ ನಮ್ಮ ಎಲ್ಲಿ ಇರ್ತಿ ನಮ್ಮ ಹೊಸ ವರ್ಷ ಅಂದೇನು ಪಂಡೊಂದು ಬತ್ತ ಬತ್ತ ನಂಗೆ ಬೊಕ್ಕ ಡೇಟ್ ತಾರೀಕು ಪೂರ ನೆನಪು ಇವರೆಲ್ಲ ಒಂಥರ ಸುಲಭ ಆಪುಂಡತ್ತಿ. ಸರಿ, ನಮ್ಮ ಇನ್ನು ನಮ್ಮ ತೋಟದ ಪೂರ ಇಂಚಿನ ಪೂರ ಬೇಲೆ ಒಂದೊಂದು ನಂದು ತೆರಿಪೊಂದುಲ್ಲ. ಇತ್ತೊಂಜಿ ಭಯಂಕರ ದುಂಬುಲ ಬರೊಂದುಂಡು, ಬರ್ಸ ಬುಡ್ತುಂಡಿತ್ತೆ ಅಂತೆ ಬುಡ್ಡನೆ ಎಡ್ಡೆ ನಂಗೆ ಪಂಡ ಬಜ್ಜೆ ಬರ ನಂಗೆರೆ ಬರ್ಸ ಬುಡಿ ಕೂಡಲೇ ದುಂಬತಿ ದುಂಬುಗ ಇನ್ನೇ ತುಲಿ ನಮ್ಮ ಕಂಗದ ದೈತಲ್ಲಿ ಅದ ಪೂರ ಕೆಲವರು ಚುಕ್ಕಿ ರೋಗ ನನ್ಪೇರು. ಅಣ್ಣ ಮೈಟ್ ಮೈಟ್ ಎಲ್ಲ ರೆಡ್ ನಮ್ನೆ ಉಂಡು, ಬೊಲ್ದು ಮೈಟ್ ಬೊಕೊಂಜಿ ರೆಡ್ ಮೈಟ್ ಅಂದು. ರೆಡ್ ಮೈಟ್ ನಮ್ಮ ಕೈಟ್ ಇಂಚ ಒಯ್ಪನಾಗ ಕೆಂಪು ಕಲರ್ ಬರ್ಪುಂಡಿಗೆ ನೆಟ್ ಕೆಂಪು ಕಲರ್ ಬರೋಂದು ಹೆಚ್ಚಿ ಅವು ನೆತ್ತ ಒಲಿತ ಅಡಿಟ್ಟುಪ್ಪುಂಡು. ಒಂಜಿ ರೀತಿದ ಬ್ಯಾಕ್ಟೀರಿಯಾ ಶಿಲೀಂಧ್ರ ನನ್ಪೇರು. ಐಕ್ ಮದ್ದುಂಡು, ಮದ್ದು ಕಾಲಗಾಲ ಬುಂಡ ಉಂಡು. ಒಂದೊಂದು ಮದ್ದೆ ಪೂರ ಪಡೊಂದುಲ್ಲ ದಾಯ ಪಂಡ ದುಂಬು ಪೂರ ಜಾಸ್ತಿ ಉಂಡತ್ತೆ. ದುಂಬು ಜಾಸ್ತಿ ಇತ್ತಂಡ ಕಂಗ್ ಪೂರ ಪುಡಾರ ಶುರು ಆಪುಂಡು. ಐಕ್ ಪಡೋದು ಮಾತೆರ್ಲ ಮಲ್ಪೇರು ಇಂಚ. ಕೆಲವರು ಸುಣ್ಣ ಪಾಡುವರು. ಸುಣ್ಣ ಪಂಡ ಇನ್ನಿಟ್ಟು ನೀರಿಗೆ ಪೂರ ಪೋಪುಂಡು ನನ್ನದು ಎಂಕಲು ನೆನ್ನು ಪಾಡೊಂದುಲ್ಲ. ಪಂಡ ಮಲ್ಲ ಮಲ್ಲ ಮರಕ್ಲೆ ಅಂಡ ಪಡಲಿ ಇಂದು ಎಲ್ಲೆಲ್ಲ ದೈಕ್ಲೆ ಅಂಡ ನೀರು ಅಡಿ ಮುದೆಲಿಗೆ ಬರುಂಡತ್ತೆ ಅಂಚ ಅವು ಪೋಪುಂಡು. ಐಕ್ ಪಡೋದು ಇಂದು ಅವೆ ಚುಕ್ಕಿ ರೋಗ ಚುಕ್ಕಿ ರೋಗ ಅನ್ಪುಂಡು. ಚುಕ್ಕಿ ಚುಕ್ಕಿ ಅದು ಉಪ್ಪುಂಡು. ಆಂಡ ಒಂದು ಅತ್ತು ಕೆಲವು ಪೂರ ಕರಿಂಚಿದ ಪೂರ ಮಸ್ತ್ ಜನತ ಸೈದು ಪೋತುಂಡು ಪೂರ್ತಿ. ಆಂಡ ಐಕ್ ಮರ್ದು ಬುಂಡ ಐಕ್ ಮರ್ದು ತಿಕ್ಕೊಂಡು ಅವೇನು ನಮ್ಮ ಈತೆದ ಲೆಕ್ಕ ಪಾಂಡ ಮೈಟಿಗೆ ಪಂಡ ಕೇಂಡ ಅಂಗಟ್ಟು ತಿಕ್ಕೊಂಡು. ನೆಕ್ಸ್ಟ್ ತುಲೆ ಕೊಲಂಬಲು ಮದೆ ಕಟ್ಟೊಂದುಲ್ಲೇರು. ಮದೆ ಕಟ್ಟುಂಡು ಉಂಡು ಎಂಚಿನ ಸೋಗೇನೆ ಕಟ್ಟುನು ಆಯ್ತಾ. ಅಂದಕ್ಕೆ ರಡ್ಡು ಮುಜ್ಜಿ ಸೋಗೇನು ಬತ್ತ ಆಯ್ತು ಮೊದಲು ಕಟ್ಟನ್ನು ನಾನು ಬಲ್ಲಡು. ಅದು ಪೂರ ಜಾಸ್ತಿ ಕಟ್ಟು ಇತ್ತ ಪೂರ ಕೆಲವರು ಕಟ್ಟುಜರು. ಅಣ್ಣ ನಮ್ಮಲ್ಪ ಅಂತ ದುಂಬು ಜಾಸ್ತಿ ಇಲ್ಲ ಉಂಡು. ಬೊಕ ಬರ್ಸ ಎಲ್ಲ ಹೆಚ್ಚಾಗ್ತಿ ನೀರ್ಲ ಬುಡೋಡು ಹಾಕೊಂಡು ತುಲೆ ಪೂರ ಕೆಂಪು ಕೆಂಪು ಒಂದು ಹೋಯ್ತಂತೆ. ಮೈಟ್ ಪಂಡ ಈ ಒಲಿತ ಅಡಿಟ್ಟಿಗೆ ಒಂಜಿ ಎಲ್ಯ ಪೇಂದ ಟೈಪದ ಒಂಜಿ ನಾಲ್ಕು ಅರ್ಧ ಪೇಂದ ಟೈಪದ ಒಂದು ಪೇರು ಪಂಡ ಈ ದುಂಬು ಜಾಸ್ತಿ ಇತ್ತನೆ ಬರ್ಪುಂಡು. ಎಲೆ ಚುಕ್ಕಿ ರೋಗ ಎಲ್ಲ ಮೈಟೆಲ್ಲ ಒಂಜೆನ ಅಂದ್ ಗೊತ್ತಿ ಸರಿ ಕ್ಲಿಯರ್ ಗೊತ್ತಿತ್ತನ ದಯ ಮಲ್ತ್ ಪಲ್ಲಿ ಪಂಡ ನಮ್ಮ ಇನ್ನು ಒಯ್ಪನಾಗ ಕೆಂಪು ಬರೋಡಿ ಅಂದಿಟ್ಟು ಕೆಂಪುದ ಕಲರ್ ಬರ್ಪುಜಿ. ಬಹುಶಃ ಬೊಲ್ದು ಮೈಟ ಅದು ಅಂಚೆ ತುಲೆ ದುಂಬು ಜಾಸ್ತಿ ಇಪ್ಪನ ನೀವು ಕಪ್ಪು ನೀರು ಬಿಡ್ದ ಹಿಡ್ದಕ್ಕ ಆಯ್ತಾ ಕಪ್ಪುದ ಕಲರ್ ಆತಿ. ಕೆಂಪು ಬತ್ತಂದ್ರೆ ಎಲೆ ಚುಕ್ಕಿ ರೋಗ ಪೇರು. ಒಂದು ನಮ್ಮ ಕಟ್ಟ ಮುಡಿತದ ಐಕಲು ಅಂಚನೆಕ್ ನಮ್ಮ ಜಟ್ಟು ಪಾಡ್ರೆ ಆಪುಜಿ ಕೈಟೆ ಪತ್ತೊಡತ್ತಿ ಪಂಡ ಅವಳು ಅವಳು ಕುಟ್ಟಿ ಪಾಡ್ದ ಅವಳು ಅವಳು ಒಂದು ಪುಡುಂದು ಪಂಡ ಅಂಡು. ಈ ಕಂಡದ ಕಟ್ಟ ಮುಂಟು ಪುರ ಮಲ್ತಂಡ ನಂಗೆ ಜಟ್ಟು ಪಾಡ್ರೆ ಆಪುಜಿ. ಬೇತ ತೋಟದಲ್ಲ ಈ ಪುರ ಮಲ್ತಂಡ ಜಟ್ಟು ಪಾಡ್ದ ಒಂಜಿ ಸುಲಭ ಆಪುಂಡು. ನಮ್ಮ ಅಲ್ಪ ಅಲ್ಪ ಒಂದು ಮಲ್ಪೊಡಾಪುಂಡು. ಕಟ್ಟ ಮುಂಟು ಪುರ ತಾರೆ ಪುರ ತಿನ್ನಂತ ಎಡ್ಡೆ ಆಪುಂಡು. ಪಂಡ ಈ ಕಂಡಲ ಮಲ್ತೊಂದು ಪುನ ಆಯ್ತಾ ನೀರಿತ್ತನ್ನ ಒಂತೆ ಕಂಡದ ಟೈಮ್ ಅವೇ ಆಪುಂಡು. ಬೊಕ್ಕ ಯಾರೆಗಳನ್ನ ನಮ್ಮನೆ ಅಂತ ನೀರು ಪತ್ತೊಡಾಪುಂಡು. ತಾರೆಗಳ ನುಸಿರೋಗ ಪೂರ ಬರ್ಪುಂಡು. ಪ್ರತಿಯೊಂಜಿ ಕೃಷಿಕರಿಗಂತೂ ಒಯ್ಟೆಲ್ಲ ಬದುಕೇನೆ ಸಾಧ್ಯ ಇಜ್ಜಿ. ಪ್ರತಿಯೊಂಜಿ ಪ್ರಕೃತಿಯ ಒಂಜಿ ರೀತಿ ಸತ್ರುನು ಪನೊಲಿ ಏತ್ ಮಿತ್ರೇನ ಆತೆ ಶತ್ರುಲ ಒಂಜಿ ಅನಗ ಬೊಕ್ಕೊಂಜಿ ಜಾಸ್ತಿ ಆಪುಂಡು. ನಿಂದೊಲಿ ಮರಕೆರೆಂಗ್ ಆನಿ ಮರಕೆರೆಂಗ್ ತೋಜದಿತ್ತೆ ಅತ್ತ ಗೆಣಸು ಕಪ್ಪ ನನ್ಪೇರು ಅವೇನು ಎಂಕ್ಲು ಅಡಿಗೆ ದೀದಿತ್ತ ಬೊಕ್ಕ ಒಂಜಿ ಕಡೆಟ್ ನಡುಕ ಅಂದು ಅಂಚ ಇತ್ತೆ ನಡು ನಡುವಂದಿಲ್ಲ. ಅವೇನು ನಡುಪುನು ಇಂಚ ಗುಪ್ಪೆ ಪೂರ ಮಲ್ತದೆ ಇಂಚ ಗುಪ್ಪೆದ ಲೆಕ್ಕ ಮಲ್ಪೊಡು ಬೊಕ್ಕ ನಡ್ದು ಉಡ್ಪುಂಡು. ಇತ್ತೆ ಪಂಡಿತ್ತು ಒಂಜಿ ತಿಂಗಳಕ್ಕೆ ಜೀವ ಬರ್ರೆ ನಮ್ಮ ನೀರು ಬರೋಡಾಪುಂಡು. ತೋಟದಲ್ಲ ಇಲ್ಲ ಒಂಚೂರು ನಡೋಲಿ ಪಂಡ ಎಂಕ್ಲು ಇಂಚ ತೋಟದಲ್ಲ ನಡ್ತಿಜ ಮೇಟೆ ಈ ಮೇಟೆ ಪಿತ್ತಲ್ ನಡ್ತು ಉತ್ತುಂದುಲೆ ಐಟಂತೆ ಚೀಪೆಗೆ ರಂಗದ ಪುರ ಇತ್ತಂದು ಅವೇನು ಬರೆದಿತ್ತಂದು ನಡ್ನಿ ಅವು ಅಂತ ನಡ್ಡ ಯಾവുಂಡು ಏತಲ ಹಾಕೊಂಡು ಅಯ್ನು ಮಾತ್ರ ನಡ್ಪುನ ರೀತಿ ಇಂಚನೆ ಪಂಡ ಮರ ಚೀಪೆಗೆ ರಂಗೆಲ್ಲ ಇಂಚನೆ ಗುಪ್ಪೆ ಅತ್ತು ಉದ್ದ ಗುಪ್ಪೆ ಮಲ್ಪೊಡು ಅಂತ ನೆತ್ತಲೆಕ್ಕ ಪಂಡ ಅವು ನಂಗೆ ನಮ್ಮ ಇನ್ನು ಪೊರಿಪ್ಪನಾಗ ಆಯ್ತಾ ಕಂಡೇನೆ ಕೈಟ್ಟು ಬರೋಡು ಐಕ್ ಅದು ಇಂಚ ಮಲ್ಪುಂಡು ಅಂಚನೆ ಸುಲಭ ಉಂಡು. ಈ ಮಣ್ಣುಲ ಅಂತ ನುಸುಲ್ದಿಟ್ಬೋದು. ಪಕ್ಕದಲ್ಲಿ ನಮ್ಮ ಒಂಜಿ ಒಂಜಿ ವರ್ಷ ಎಣ್ಮ ತಿನ್ಬಂಡ ರಡ್ಡು ವರ್ಷನೇ ಅವನು ಬರ್ತದೆ ಇಟ್ಟು ತುಲಿ ಐಕ್ ಕೊಂಬು ನನ್ಪೇರು. ಪಂಡ ಕೊಂಬು ಪಂಡ ಚುಟ್ಟು ನತ್ತು ಮಿತ್ತದ ಕೊಂಬು ಅತ್ತು ನೆತ್ತ ತಾರೆದ ಕೊಂಬು ಐಟ್ ಬೊಕ್ಕ ಬೊಂಡ ತಾರಾಯ ಪಂಬು ಪಂಡ ಇಲ್ಲಿ ಇಡ್ತುಲಿ ನಂಗೆ ಇಂಚಿನ ನೆಡ್ಡೆ ಜಿನ ಮಲ್ಲ ಮಲ್ಲ ತಾರೆಂಡ ಎಣ್ಣು ಎಣ್ಮ 10 ವರ್ಷ ಪೂರ ಬೋರ್ಡ್ ಹಾಕೊಂಡು 7 ವರ್ಷ ಅಂತೂ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಬೊಕ್ಕ ಮಲ್ಲ ಮರ ಅನ್ಲ ಕಷ್ಟ ತುಲಿ ಎಲ್ಲಿ ಅಣ್ಣ ನಂಗೆ ಕೈಟೆ ಕೊಯ್ಯೋಲಿ. ನೆಕ್ಸ್ಟ್ ನಮ್ಮ ಮೂಲಂತೆ ಚೀಪೆಗೆರೆಂಗದ ಇತ್ತನತ್ತಿ ಪ್ರತಿ ಸರ್ತಿಲ ಚೀಪೆಗೆರೆಂಗನೇ ತೊಯ್ಪ ಒಂದುಲ್ಲ ಅಲ್ನ ಪನೊಚ್ಚಿ ಚೂರು ತೊಯ್ಪವನಾಗ್ತಿ. ಪಂಡ ಒಂದು ನಡ್ತಿನ ನಡ್ತಿನ ಮಲ್ಲ ಮಟ್ಟಡು ಸಾಧಾರಣ ಬೈದಿನತಿ ಒಂತೊಂತೆ ಅದಲ್ಲೇ ಇಂಚ ನಮ್ಮ ಪೊರಿಪನಗ ಅವು ಕೈಟ್ ಬರೋಡು ಒಂತೆ ಎಂಕ್ ಎಂಕುಲು ಒಂತೆ ಒಕ್ಕಿನ ಮಾತ್ರ ಜಾಸ್ತಿ ಒಕ್ಕ ಗಲಿಗೆ ಪಂಡ ಬೇಲೆ ತಕಲು ಮಾತ್ರ ನಮ್ಮ ಅಂತ ಇಲ್ಲಾಡಂತೆ ಜೋಕುಲು ಬರ ಎಲ್ಲ ತಿನ್ಪುಜೇರಿ ಅಕ್ಕಲ ಮಾತ್ರ ತಿನ್ಪುನು ಎಡ್ಡೆ ಪುನ್ ತಿಂದರೆ ಎಲ್ಲ ತಿನ್ಪುಜೇರತ್ತ ಅಂದ್ರೆ ಅಕ್ಕಲಿಗೆ ಅಂತ ಕೊರ್ಪುನು ಬೊಕ್ಕ ಅಕ್ಕಲಿಗೆ ಕೊನೊಪ್ಪೇರು ಬೇಲೆದಕ್ಕಲು ಮಾತ್ರ ತೊಂದರೆ ಇಜ್ಜಿ ಸಾಧಾರಣ ಬೈತೆ ನಾಂಡ ನಮ್ಮ ದಕ್ಕನಿಡು ಬತ್ತನತ್ ಎಡ್ಡೆ ಬೈಜಿ ಒಂತೆ ಅತ್ತಿ ನೆಲ್ಲ ಗುಪ್ಪೆದಲೆಕ್ಕ ಮಲ್ಪುಡು ಅಲ್ಪದ ಮಣ್ಣು ಅಂತ ಆತು ಒಂದು ಇಜ್ಜ ನುಸುಳ್ದಿಜ್ಜ ಅಂತೆ ಗಟ್ಟಿ ಗಟ್ಟಿ ಮಣ್ಣು ಎಂಕುಲು ದಾಯಿ ನಡ್ತೀನಿ ಉಂಡು ಅವಳು ಜಟ್ಟು ಪಾಡ್ದಿತ್ತ ತಾರೆದ ಐಕ್ ಬಡದ ಅವಳು ನಡ್ತೀನಿ ಉಪ್ಪಾಡು ಒಂಜಿ ನೆಟ್ಟು ತುಲಿ ಆತದ ಮಲ್ಲ ಕೆಲವು ಮಲ್ಲ ಮಲ್ಲ ಉಂಡು ಕೆಲವು ಬಜ್ಜಿ ಎಲ್ಲಿಯಾನೆ ಕುಡಲ ಎಂಕ್ಲು ಈ ಸರ್ತಿ ಒಂಚೂರು ಕಂಡೊಡ್ಡು ನಡ್ತ ತುಲಿ ಅವು ಕಟ್ಟಾಂಡು ಅಪ್ಪಿಲ ಮುಲ್ಲ ಒಂಚೂರು ಒಕ್ಕೊಂದುಲ್ಲ ಅಲ್ಲು ಒಂತೆ ತಿಕ್ಕದನ್ನು ಮಲ್ಲ ಇಜ್ಜಿ ಏತ್ ಪೊರ್ತುಲ ನೆನ್ನೆ ತೊಯ್ಪವಲನ್ನು ಮಾತೆಲ್ಲ ನಿಪ್ಪೇರು ನಿಕ್ಲೆ ಕಿರಿಂಗಿ ಬುಂಡ ಬೇತದಾಲ ಇಜ್ಜಾನ್ ಕಂಟೆಂಟ್ ಇಜ್ಜಾನ್ ಕೇನೊಂದುಲ್ಲೆರ್ ಯಾನ್ ಪೊಕ್ಕಡೆ ಒಂಚೂರು ತೊಯ್ಪಾಯಿನ್ ಮಾತ್ರ. ಒಂದೊಂಜಿ ಎಲ್ಲಿಯ ವಿಡಿಯೋ ದಯಮಲ್ತದ್ದು ನನ್ನ ಚಾನಲ್ ತೋದು ಸಬ್ಸ್ಕ್ರೈಬ್ ಮಲ್ತೊಲ್ನಿ ಇಷ್ಟಾನ ಮಾತ್ರ ಲೈಕ್ ಮಲ್ಪಲೆ ಅಂಚನೆ ನಿಗ್ಲೆ ಮರ್ದದ ಪುದರ್ ಬೋರ್ಡ್ ನನ್ನ ಕಮೆಂಟ್ ಇಟ್ಟು ತೆರಿಪಾಲೆ ತೆರಿಪಾವ. ವಂದನೆಲು.